ಹಾಯ್ ಹಲೋ ನಮಸ್ಕಾರ ಮಾತೆರೆಗ್ಲ ತುಳು ಹಾರರ್ ಮಿಸ್ಟ್ರಿ ಚಾನಲ್ಗೆ ಮಾತೆರೆಗ್ಲ ವೆಲ್ಕಮ್ ಮಲ್ತೊಂದು ಯಾನಿನಿ ಬೈದೆ ಕುಡೊಂಜಿ ಇಂಟ್ರೆಸ್ಟಿಂಗ್ ಹಾರರ್ ಮೂವಿ ದೊಟ್ಟುಗು ಲಾಸ್ಟ್ ವಿಡಿಯೋಡ್ ಯಾನು ಇನ್ಸಿಡಿಯಸ್ ಮೂವಿನ ಎಕ್ಸ್ಪ್ಲೇನ್ ಮಲ್ತಿತ್ತೆ ಇನಿ ಯಾನಾಯ್ತ ನೆಕ್ಸ್ಟ್ ಪಾರ್ಟ್ ಪಂಡ ಇನ್ಸಿಡಿಯಸ್ ಚಾಪ್ಟರ್ 2 ಎಕ್ಸ್ಪ್ಲೇನ್ ಮಲ್ತೊಂದುಲ್ಲೆ ಇನ್ಸಿಡಿಯಸ್ ಚಾಪ್ಟರ್ 1 ಅಂದೆ ನಿಕ್ಲಿಗೆ ಈ ಮೂವಿ ಅರ್ಥ ಆವಂದು ಸೊ ಸುರುಕು ಪೋದು ಚಾಪ್ಟರ್ 1 ತುಲೆ ವಿಡಿಯೋದ ಲಿಂಕ್ ಯಾನು ಡಿಸ್ಕ್ರಿಪ್ಷನ್ ಪಾಡ್ದೆ ಓಕೆ ಜಾಸ್ತಿ ಟೈಮ್ ವೇಸ್ಟ್ ಮಲ್ಪಂದೆ ಸೀದಾ ಇನ್ಸಿಡಿಯಸ್ ಚಾಪ್ಟರ್ 2 ಮೂವಿದ ಕತೆ ಬನ್ಪೆ ಕೇಳ್ನೆ ಈ ಮೂವಿದ ಸ್ಟಾರ್ಟಿಂಗ್ ಜಾಶ್ ಎಲ್ಲಿ ಒಪ್ಪುನಾಗದ ಸೀನ್ ತೋರ್ಸ್ಪವೇರು ಪಂಡ ಒಂದು ಚಾಪ್ಟರ್ 1 ಆಪುನ ದುಂಬು ಜಾಶ್ನ ಲೈಫ್ ದಾದ ಆತನ್ನು ಪಂದು ಮುಲ್ಪ ತೋರ್ಸ್ಪವೇರು ಮುಲ್ಪ ಆಯನ ಹೆಲ್ಪ್ಗೆ ಬತ್ತೀನಿ ಎಲೀಸ್ ಇತ್ತ ನಮಕ್ ಯಂಗ್ ಆದಿತ್ತಿನ ಎಲೀಸನ್ ತೋರ್ಸ್ಪವೇರು ಎಸ್ ಚಾಪ್ಟರ್ 1 ಇಡ್ತು ಇನ ಎಲೀಸ್ ಮೋಲೆ ಮುಲ್ಪ ಚೂರು ಯಂಗ್ ಆದುಲ್ಲಾಲ್ ಅಂಚೆ ನನ್ನ ಕೊಲೀಗ್ ಕಾರ್ಲ್ನ ಪರಿಚಯ ಎಲ್ಲ ನಮಕ್ ಆಪುಂಡು ಮುಲ್ಪ ಜಾಶ್ ಆಯ್ಗೆ ದಿನಾಲು ಒಂಜಿ ಕನ ಬೋರುಂಡು ಅವು ಕನಟ್ ಆಯವು ಬ್ಲ್ಯಾಕ್ ಬ್ರೈಡ್ ಡ್ರೆಸ್ ಪಾಡ್ದಿನ ಪೊಂಜವನ್ನು ತೂಪೆ ಬಂದು ಪನ್ಪೆ ಎಲೀಸ್ ಇತ್ತೆ ಜಾಶ್ನ ಮಿತ್ತ ಒಂಜಿ ಎಕ್ಸ್ಪೆರಿಮೆಂಟ್ ಮಲ್ಪೆರ ಪಿದಾಡುವಲ್ ಇತ್ತೆ ಎಲೀಸ್ ಜಾಶನ್ ಹಿಪ್ನೋಟೈಸ್ ಮಲ್ತದ ಡೀಮನ್ನ ಲೋಕ ಕಡಪವಲ್ ಈ ಎಕ್ಸ್ಪೆರಿಮೆಂಟ್ನ ಎಲೀಸ್ ಅಲ್ನ ಕ್ಯಾಮರಾಡ್ ರೆಕಾರ್ಡ್ ಮಲ್ಪೆರ ಪಿದಾಡುವಲ್ ಎಲೀಸ್ ಜಾಸ್ಟ ಈ ಒಲ್ಪಲ್ಲ ನಿನ್ನೊಟ್ಟಿಗೆ ಬೇತೆಯರ್ಲ ಉಲ್ಲೆರ ಪಂದ್ ಕೇನಾಗ ಜಾಶ್ ಪನ್ಪೆ ಯಾನ್ ನಿನ್ನ ಬೆಡ್ರೂಮ್ ಡುಲ್ಲೆ ಅವಲ ಮುಲ್ಪನೆ ಉಂಡು ಪಂದ್ ಪನ್ಪೆ ಒಲ್ಪುಂಡವು ಪಂದ್ ಕೇನ್ನೇಕ್ ಜಾಶ್ ದಾಲ ಆನ್ಸರ್ ಕೊರ್ಪುಜೆ ಇತ್ತೆ ಎಲೀಸ್ ಪನ್ಪಲ್ ಓಕೆ ನಮ್ಮ ಇತ್ತೊಂಜಿ ಗೇಮ್ ಗೊಬ್ಬುಗ ಯಾನ್ ಇಲ್ಲಿಡೀ ಸುತ್ತು ಪಾಡುವೆ ಯಾನ್ ಅವು ಡೀಮನ್ನ ಕೈತಲ್ ಪೋನಾಗ ವಾರ್ಮ್ ಪಂದ್ ಪನ್ ದೂರ ಪೋನಾಗ ಕೋಲ್ಡ್ ಪಂದ್ ಪನ್ ಐಕ್ ಜಾಶ್ ಸರಿ ಪಂದ್ ಒಪ್ಪುವೆ ಎಲೀಸ್ ಇತ್ತೆ ಇಲ್ಲಿಡೀ ನಡತೊಂದು ಪೋಪಲ್ ಕೆಲವು ಕಡೆ ಪೋನಾಗ ಕೋಲ್ಡ್ ಪಂದ್ ಪನ್ಪೆ ಸ್ಟೆಪ್ದ ಮಿತ್ತು ಪೋನಾಗ ವಾರ್ಮ್ ಪಂದ್ ಪನ್ಪೆ ಎಲೀಸ್ ಇತ್ತೆ ಸ್ಟೆಪ್ದ ಮಿತ್ತು ಪೋದು ಒಂಜಿ ರೂಮ್ದುಲೈ ಪೋಪಲ್ ಜಾಶ್ ಕೂಡ ವಾರ್ಮ್ ಪಂದ್ ಪನ್ಪೆ ಕತ್ತಲದ ರೂಮ್ಡು ಒಂಜಿ ಕಬೋರ್ಡ್ದ ಬಾಕಿಲ್ ಎಲೀಸ್ನ ಎದುರು ತನ್ನಾತಿಗೆ ಓಪನ್ ಆಪುಂಡು ಐತುಲ ಇದು ಅದನ್ನ ಸೌಂಡ್ ಅಲ್ಲಿ ಕೇನುಂಡು ಕೈತಲ್ ಪೋರ್ ತೂಪಲ್ ಅಪಗ ಜಾಶ್ ವಾರ್ಮರ್ ಪಂದ್ ಪನ್ಪೆ ಐತರ್ಥ ಎಲೀಸ್ ಇತ್ತೆ ಅವು ಡೀಮನ್ನ ಎದುರೇ ಉಲ್ಲಲ್ ದಾದುಂಡು ಲೈ ಪಂದ್ ಕೈ ಪಾಡುವಲ್ ಅವು ಡೀಮನ್ ಅಲ್ನ ಕೈಕ್ ಗಾಯ ಮಲ್ತದು ಕೈಟ್ ಮಸ್ತ್ ನೆತ್ತೆರ್ ಬರ್ಪುಂಡು ಅಲ್ಪರ್ದು ಪೋಡಿದು ಸೀದಾ ತಿರ್ತು ಬತ್ತ ಪನ್ಪಲ್ ಅವು ಒಂಜಿ ಸಾಧಾರಣ ಆತ್ಮತ್ ಮಸ್ತ್ ಪವರ್ಫುಲ್ ಆತ್ಮ ಜಾಶಿಗೊಂಜಿ ಶಕ್ತಿ ಉಂಡು ಅವು ಶಕ್ತಿದ ಮೂಲಕ ಆಯ ರಾತ್ರಿ ಜೆತುದುಪ್ಪುನಾಗ ಆಯನ ಆತ್ಮ ಬೇತೆ ಲೋಕಾಡ್ ಟ್ರಾವೆಲ್ ಮಲ್ತೊಂದು ಪುಂಡು ಅಪಗ ಈ ಡೀಮನ್ ಅಂತೂತೆ ಐಕಿತ್ತೆ ಅವು ಜಾಶ್ನ ಬೇರೆ ಬೂರ್ದುಂಡು ಪಂದು ಪನ್ಪಲ್ ಇಂದೇನು ಸರಿ ಮಲ್ಪರಾಪುಜ ನೆಕ್ಕದಾಲ ಪರಿಹಾರ ಇಜ್ಜ ಪಂದು ಜಾಶ್ ನಮ್ಮ ಲಾರೆನ್ ಕೇನ್ವಲ್ ನೆಕ್ ಪರಿಹಾರ ಉಂಡು ಜಾಶ್ನ ನೆನಪು ಮಾತ ನಾಶ ಮಲ್ಪೊಡು ಅವೇ ನೆಕ್ ಪರಿಹಾರ ಪನ್ನಗ ಸಡನ್ ಜಾಶ್ ಲಕ್ಕದು ಒಂಜಿ ಡೋರ್ಗ್ ಕೈ ತೋಚ್ಪವೆ ಅಪಗ ಅವು ಡೋರ್ ತನ್ನಾತಿಗೆ ಓಪನ್ ಆಪುಂಡು ಅಡೆಗೆ ಅವು ಸೀನ್ ಎಂಡ್ ಆದ್ ಸ್ಟೋರಿ ಪ್ರೆಸೆಂಟ್ಗೆ ಬರ್ಪುಂಡು ಮುಲ್ಪ ನಮಕ್ ಚಾಪ್ಟರ್ 1 ಎಂಡಿಂಗ್ ತೋಚ್ಪವೇರು ನಿಕ್ಲೆ ಗೊತ್ತುಂಡು ಚಾಪ್ಟರ್ 1 ಎಂಡಿಂಗ್ ಜಾಶ್ ಡೀಮನರ್ದು ಪೊಸೆಸ್ ಆದ್ ಎಲೀಸನ್ ಕೆರ್ದುಪ್ಪೆ ಆಂಡ ರೆನಿಯಡೆ ಬತ್ತುತುನಾಗ ಅಲ್ಲಿ ಪೇರ್ಲಪ್ಪುಜೇರ್ ಎಲೀಸ್ ಸೈತ್ ಬುರ್ದುಪ್ಪುವಲ್ ಎಲೀಸ್ನ ಕ್ಯಾಮರಾಡ್ ದೇಯ್ದಿನ ಫೋಟೋ ಅಂತೂದು ಶಾಕ್ ಆದು ಅಂತುದುಪ್ಪುನಾಗ ಜಾಶ್ ಪಿರೌಡ್ ಬತ್ತದು ಪಾತೇರುವೆ ಮುಲ್ಪ ಜಾಶ್ ದಾಲ ಗೊತ್ತಿಜಲ್ನ ಕೊಪ್ಪುವೆ ಆಂಡ ಅವು ಡೀಮನ್ ನಲ್ನ ಆಯನ ಮೀಟಿತ್ತನು ನೆಕ್ಸ್ಟ್ ಸೀಂಡ್ ಎಲೀಸ್ ಸೈದಿನ ಪೊಲೀಸ್ ಕೇಸ್ ಆದ ಇನ್ವೆಸ್ಟಿಗೇಷನ್ಗೆ ರೆನಿನ್ ಲೆಪ್ಪೇರ್ ಅಲ್ಪ ರೆನಿ ಕ್ಯಾಮರಾಡ್ ಕ್ಯಾಪ್ಚರ್ ಆಯ್ನ ಫೋಟೋ ತೋಜ್ಪದ್ ಡೀಮನ್ ಎಲೀಸನ್ ಕೆರ್ನಿ ಪಂದ್ ಪನ್ಪಲ್ ಆಂಡ ಪೊಲೀಸ್ ಈ ಆತ್ಮದ ಕತೆ ನಂಬುಜೆ ಬಾಡಿಡ್ ಫಿಂಗರ್ ಪ್ರಿಂಟ್ ಮ್ಯಾಚ್ ಆಯ್ನೇಟ ಓಡಲ ಪೋಯಾರ ಬಲ್ಲಿಂದ ಪನ್ಪೆ ನೆಕ್ಸ್ಟ್ ಸೀಂಡ್ ಜಾಶ್ ಬೊಕ್ಕ ಫ್ಯಾಮಿಲಿ ಆಯನ ಅಮ್ಮನೆಲ್ಲಗ್ ಶಿಫ್ಟ್ ಆಪೇರು ಇಲ್ಲಿ ಚೇಂಜ್ ಮಲ್ತನ ಚೂರ್ ದಿನ ನೆಮ್ಮದಿಡು ಪೊಲಿ ಬಂದೆನ್ವೇರು ಆಂಡ ಅವು ಇಲ್ಲಡ್ಲ ಅವು ಆತ್ಮದ ಉಪದ್ರ ಶುರು ಆಪುಂಡು ರೆನಿ ಪೂರ ವಿಷಯನ ಜಾಶ್ ಇಡ್ ಪನ್ಪಲ್ ಆಂಡ ಜಾಶ್ ಮಾತ್ರನೇ ಕೊಯ್ಕ್ಲು ಜಾಸ್ತಿ ತರೆ ಕೊರ್ಪುಜೆ ನೆಕ್ಸ್ಟ್ ದಿನ ಡಾಲ್ಟನ್ ಆಯ್ ಕನಟ್ ಬ್ಲ್ಯಾಕ್ ಬ್ರೈಡ್ ಡ್ರೆಸ್ ಪಾಡ್ದಿನ ಪೊಂಜೋನ ಆತ್ಮನ್ ತೂಯೇ ಬಂದ್ ಪನ್ಪೆ ಅಂಚನೆ ನಿದ್ರೆಡ್ ಲಕ್ಕದು ಪಿದೈ ಪೋತುನಗ ಆಯನ ಪೊಪ್ಪ ಜಾಶ್ ಓವ ಒಂಜಿ ಆತ್ಮಡ ಪಾತೆರ್ನ ತೂಯೇ ಪಂದು ಲವನ್ಪೆ ಆಂಡ ರೆನಿಗುಂದು ಪೂರ ಒಂಜಿ ಕನ್ಫ್ಯೂಷನ್ ಲ ಕಾಪುಂಡು ಮುಲ್ಪ ದಾದ ಒಂದುಂಡು ಅಲೆಗ್ಲ ಅರ್ಥ ಆಪುಜಿ ಒಂಜಿ ದಿನ ಬ್ರೈಡ್ ಡ್ರೆಸ್ ಪಾಡ್ದಿನ ಪೊಂಜೋನ ಆತ್ಮನ ರೆನಿಲ ಇಲ್ಲಡ್ ತೂಪಲ್ ನೆಕ್ಸ್ಟ್ ಸೀಂಡ್ ಎಲೀಸ್ನ ಅಸಿಸ್ಟೆಂಟ್ ಸ್ಪೆಕ್ಸ್ ಬೊಕ್ಕ ಟಕ್ಕರ್ ಅಂತ ತೋರ್ಸ್ಪವೇರು ಎಲೀಸ್ ಸೈತಿ ಬೊಕ್ಕ ಅಕುಲು ರಡ್ಡಿಜಾಲ್ನ ಮಸ್ತ್ ಬೇಜಾರುಡುಪ್ಪೇರು ಎಲೀಸ್ನ ನೆನಪಾದ ಎಲೀಸ್ನ ಇಲ್ಲಾಕ್ ಪೋಪೇರು ಅಲ್ಪ ಕುಲ್ದುಪ್ಪುನಾಗ ಒಂಜಿ ರೂಮ್ದ ಬಾಕಿಲು ತನ್ನಾತಿಗೆ ಓಪನ್ ಆಪುಂಡು ದಾದಾಂಡು ಪಂದು ತುಯ್ಯರ ಪೋಯಿನಾಕ್ಲೆಗ್ ಅಲ್ಪ ಒಂಜಿ ವಿಡಿಯೋ ಟೇಪ್ ತಿಕ್ಕೊಂಡು ಅವು ಮೂವಿದ ಸ್ಟಾರ್ಟಿಂಗ್ ಜಾಶ್ನ ಮಿತ್ತ ಮಲ್ತಿನ ಎಕ್ಸ್ಪೆರಿಮೆಂಟ್ ದ ಟೇಪ್ ಆದಿತ್ತನು ವಿಡಿಯೋ ಪ್ಲೇ ಮಂತು ತೂಪೇರು ಐಟ್ ಅಕ್ಲಿಗೆ ಒಂಜಿ ವಿಚಿತ್ರ ಸೀನ್ ತೋಜುಂಡು ಐಟ್ ಜಾಶ್ನ ಪೀರೌಡು ಅಕ್ಲಿಗೆ ಏರೋ ಇತ್ತಿಲಕ್ಕ ಆಕೃತಿ ತೋಜುಂಡು ಕರೆಕ್ಟ್ ಸ್ಕ್ಯಾನ್ ಮಲ್ತು ತೂನಾಗ ಅವು ಜಾಶ್ ಮಲ್ಲ ಇಬ್ಬಕ ಇತ್ತಿನ ಆಕೃತಿ ಜಾಶ್ ಎಲ್ಲಿಯೊಪ್ಪುನಗನೆ ಜಾಶ್ ಮಲ್ಲ ಇಬ್ಬಕ ಇತ್ತಿನ ಆಕೃತಿ ಉಪ್ಪೇರ ಎಂಚ ಸಾಧ್ಯ ಇತ್ತೆ ಸ್ಪೆಕ್ಸ್ ಬೊಕ್ಕ ಟಕ್ಕರ್ ಜಾಶ್ ನಮ್ಮ ಲಾರೆನ್ ಲೆತ್ತದ ವಿಡಿಯೋ ಟೇಪ್ ತೋರ್ಸ್ಪವೇರು ದಾಯಿಂಚ ಒಂದುಂಡು ಪಂದು ಗೊತ್ತಾ ಒಂದೆ ಎಲೀಸ್ನ ಕೊಲೀಗ್ ಕಾರ್ಲ್ ಈ ಎಕ್ಸ್ಪೆರಿಮೆಂಟ್ ಮಲ್ಪುನಗಿತ್ತೀನಿ ಪಂದು ಆಯನ್ ಲಿಪ್ಡಾದ್ ಕೇನ್ವೇರ್
ಇತ್ತಡೆ ಕಾರ್ಲ್ ಬತ್ತು ಪನ್ಪೆ ನಮಕಿತ್ತ ಸುರುಕು ಎಲಿಸೆಂಚ ಸೈತಿನಿ ಪಂದು ಗೊತ್ತಾವಡು ಅಲ್ನ ಆತ್ಮನ್ ಕಾಂಟ್ಯಾಕ್ಟ್ ಮಲ್ತನ ಎಂಕ್ಲಿಗ್ ನೆಕ್ ದಾದ ಕಾರಣ ಪಂದು ಅರ್ಥ ಅವು ಪಂದು ಪನ್ಪೆ ಕಾರ್ಲ್ ಆಯ್ಗುಪ್ಪುನ ಶಕ್ತಿನ ಯೂಸ್ ಮಲ್ತದ ಡೈಸ್ತ ಮೂಲಕ ಎಲಿಸ್ನ ಆತ್ಮಡ ಎಂಚ ಸೈತಿನಿ ಪಂದು ಕೇನ್ವೆ ಅಪ್ಪಗ ಡೈಸ್ ಅಕ್ಲಿಗ್ ಒಂಜಿ ಕ್ಲೂ ಕೊರ್ಪುಂಡು ಅಂಡ್ ಅವು ದಾದ ಪಂದು ಮುಲ್ಪ ಏರೆಗ್ಲ ಅರ್ಥ ಆಬುಜಿ ಇತ್ತ ಲಾರೆನ್ ಪನ್ಪಲು ಅವೊಂಜಿ ಹಾಸ್ಪಿಟಲ್ದ ಪುದರ್ ಯಾನ್ ದುಂಬ ಹಾಸ್ಪಿಟಲ್ಡ್ ಡಾಕ್ಟರ್ ಅದ್ ಬೇಲೆ ಮಲ್ತೊಂದಿತ್ತೆ ಬಟ್ ಇತ್ತೆ ಹಾಸ್ಪಿಟಲ್ ಪಾಳ್ ಬೂರ್ದುನು ಅಲ್ಪ ಏರ್ಲ ಇಜ್ಜೇರು ಅಡೆಗೆ ಪೋಂಡ ನಮಕ್ ಒಂಜಿ ಕ್ಲೂ ತಿಕ್ಕು ಪಂದು ಹಾಸ್ಪಿಟಲ್ಗೆ ಪೋಪೇರು ನೆತ್ತ ನಡುಟು ಇಲ್ಲಡ ಆತ್ಮದ ಉಪದ್ರ ದಿನ ದಿನ ಪೊಯ್ಲಕನೆ ಜಾಸ್ತಿ ಅವನ್ ಪೋಪುಂಡು ಜಾಶ್ ಕನ್ನಡಿದ ಎದುರು ಅಂತದು ಅಮ್ಮ ಅಮ್ಮ ಪಂದು ಎರಡನ ಪಾತ್ರೊಂದುಪ್ಪೆ ಮುಲ್ಪ ಜಾಶ್ನ ಮೇಯ್ಟ್ ಅವು ಆತ್ಮ ನಲ್ಲ ಉಂಡು ಪಂದು ನಮಕ್ ಅರ್ಥ ಆಪುಂಡು ಈ ಮೆಟ್ಟು ಹಾಸ್ಪಿಟಲ್ಗೆ ಕ್ಲೂ ನಾಡೊಂದು ಪೋಯಿನ ಲಾರೆನ್ ಬೊಕ್ಕ ಕಾರ್ಲನ್ ತೋರ್ಸ್ಪವೇರು ಈ ಹಾಸ್ಪಿಟಲ್ ಮಸ್ತ್ ವರ್ಷರ್ದು ಪಾಳ್ ಬೂರ್ದುಂಡು ಮುಲ್ಪ ಸುಮಾರು ಆತ್ಮದ ಉಪದ್ರ ಎತ್ತಂದು ಪಂದು ICU ಅಂತೂದು ಆಲಲ್ಪ ಡಾಕ್ಟರ್ ಆದ್ ಬೇಲೆ ಮಲ್ತೊಂದುಪ್ಪುನಾಗ ಆತಿನ ಒಂಜಿ ಇನ್ಸಿಡೆಂಟ್ ಪನ್ಪಲ್ ಒಂಜಿ ದಿನ ಜಾಶನ್ ಲತ್ತೊಂದು ಲಾರೆನ್ ಹಾಸ್ಪಿಟಲ್ಗೆ ಪೋಪಲ್ ಅಲ್ಪ ಪಾರ್ಕರ್ ಪುದರ್ದ ಪೇಷಂಟ್ ಜಾಶನ್ ತೂದು ಆಯನ ಮಿತ್ತ ಅಟ್ಯಾಕ್ ಮಲ್ಪೆ ಮುಂದಿನ ತೂದು ಜಾಶ್ ಬೊಕ್ಕ ಲಾರೆನ್ ಮಸ್ತ್ ಪೋಡಿದ್ ಬಿದೆ ಬರ್ಪೇರು ನೆಕ್ಸ್ಟ್ ಡೇ ಲಾರೆನ್ ಹಾಸ್ಪಿಟಲ್ದ ಲಿಫ್ಟ್ ದುಲೈ ಪೋನಾಗ ಅಲ್ಪ ಪಾರ್ಕರ್ಲ ಲಿಫ್ಟ್ ದುಲೈ ಬರ್ಪೆ ಆಯನ್ ತೂದು ಪನ್ಪಲ್ ಇರ್ ಪೇಷಂಟ್ ಇಂಚ ಪುರ ಪಿದೆ ತಿರ್ಗೆರ ಬಲ್ಲಿಂದ್ ಅಂಡ್ ಪಾರ್ಕರ್ ನೆಕ್ ದಾಲ ಆನ್ಸರ್ ಮಲ್ಪಂದೆ ಲಿಫ್ಟ್ ಓಪನ್ ಆನಾಗ ಜತೊಂದು ಪೋಪೆ ಲಾರೆನ್ ಇತ್ತ ರಿಸೆಪ್ಷನ್ದ ಪೊನ್ನಾಡ ಪೋದು ಪೇಷಂಟ್ನ ಬಗ್ಗೆ ಕೇನುವಲ್ ಅಂಡ್ ಅಲ್ಪನ್ಪಲ್ ಪಾರ್ಕರ್ ಪುದರ್ದ ಪೇಷಂಟ್ ಕೋಡೆ ಕಾಂಡೆನೆ ತೀರ್ಪೋತೆ ಈರೆಂಚ ತುಯ್ಯರ ಸಾಧ್ಯ ಪನ್ನಗ ಲಾರೆನ್ಗೆ ಶಾಕ್ ಆಪುಂಡು ಅವು ಪೇಷಂಟ್ಗೆ ಅಂಚಿನದಾದ ಪ್ರಾಬ್ಲಮ್ ಇತ್ತಂಡು ಬಂದು ಕಾಲ್ ಕೇನ್ವಿ ಐಕ್ ಲಾರೆನ್ ಪನ್ಪಲ್ ಆಯ್ರಿ ಮೆಂಟಲ್ ಪೇಷಂಟ್ ಅಂಚ ಹಾಸ್ಪಿಟಲ್ಡು ಸೂಸೈಡ್ ಮಲ್ತು ಸೈಪೆ ಇತ್ತ ಕಾರ್ಲ್ಗೆ ಡೌಟ್ ಬರ್ಪುಂಡು ಪಾರ್ಕರ್ನ ಆತ್ಮಗ್ಲ ಇಲ್ಲಡಾಪನ ಸಮಸ್ಯೆಗ್ಲ ದಾಲ ಸಂಬಂಧ ಉಂಡ ಪಂದು ಸೀದಾ ಹಾಸ್ಪಿಟಲ್ದ ರೆಕಾರ್ಡ್ ರೂಮ್ಗೆ ಪೋದು ಮಿಸ್ಟರ್ ಪಾರ್ಕರ್ನ ಅಡ್ರೆಸ್ ನಾಡೇರು ಅವು ಅಡ್ರೆಸ್ ನಾಡೊಂದು ಆಯ್ನ ಇಲ್ಲಕ್ಕೆ ಪೋಪೇರು ಇಲ್ಲಕ್ಕೆ ಪೋಯ್ಬೊಕ್ಕಾಕ್ಲೆ ಗೊತ್ತಾಪುಂಡು ಇಡೆಮುಟ್ಟ ಬರಿಯರ್ ಎಂಕ್ಲೆ ಕ್ಲೂ ಕೊರ್ನಿ ಎಲೀಸ್ನ ಆತ್ಮತ್ ಅವು ಮಿಸ್ಟರ್ ಪಾರ್ಕರ್ನ ಆತ್ಮ ಅಂಚನೆ ಅವು ಇಲ್ಲಾಡು ಒಂಜಿ ಸೀಕ್ರೆಟ್ ರೂಮ್ ಅಕ್ಲಿನ ಕಣ್ಣುಗು ಬೂರೋಣ್ ಅಲ್ಪ ಅಕ್ಲಿಗ್ ಬ್ರೈಡ್ ಡ್ರೆಸ್ ಪಾರ್ದಿನ 15 ಪುನ ತಿಕ್ಕೊಂಡು ರೂಮುಡ್ ಅಕ್ಲಿಗ್ ಬ್ಲ್ಯಾಕ್ ಬ್ರೈಡ್ ಡ್ರೆಸ್ ದ ಮಿತ್ ಬರೆತಿನ ಕೆಲವು ಆರ್ಟಿಕಲ್ ತಿಕ್ಕೊಂಡು ಐಟ್ ಬ್ಲ್ಯಾಕ್ ಬ್ರೈಡ್ ಡ್ರೆಸ್ ಪಾರ್ದು 15 ಜನನ್ ಕೆರ್ತಿನ ಅವ್ರಿ ಸೈಕೋ ಕಿಲ್ಲರ್ನ ಬಗ್ಗೆ ಬರೆದುಪ್ಪೇರು ಇತ್ತ ಕಾರ್ಲ್ ಆಯ್ಗುಪ್ಪುನ ಶಕ್ತಿನ ಯೂಸ್ ಮಲ್ತದ ಅಲ್ಪೆತ್ತಿನ ಬ್ರೈಡ್ ಡ್ರೆಸ್ ಅನ್ ಮುಟ್ಟುದು ಅವು ಇಲ್ಲಾಡು ದಾದ ಘಟನೆ ಆತನ್ ಪಂದು ಚೆಕ್ ಮನ್ಪೆ ಅಪ್ಪಗ ಗೊತ್ತಾಪುಂಡು ಬ್ರೈಡ್ ಡ್ರೆಸ್ ಪಾರ್ದು ಈತ ಜನನ್ ಕೆರ್ತೀನಿ ಬೇತೆ ಇರ್ಲತ್ತು ಅವು ಪಾರ್ಕರ್ ಬಂದು ಎಲ್ಲೆಪ್ಪು ನಂಗೆ ಪಾರ್ಕರ್ ನಮ್ಮ ಆಯ್ಗೆ ಮಸ್ತ್ ಕಷ್ಟ ಕೊರೊಂದಿತ್ತದು ಐಡ್ದಾಯ್ ಮಾನಸಿಕ ಅದು ಸ್ವಂತ ಅಮ್ಮನೆ ಕೆರ್ಪೆ ಒಂದು ಆಯ್ ಬೊಕ್ಕ ಒಂಜೊಂಜಿ ಪೊಣ್ಣುಲೇನೆ ಕಿಡ್ನಾಪ್ ಮಲ್ತದ ಕೆರೊಂದು ಬರ್ಪೆ ಆಯ್ ಹಾಸ್ಪಿಟಲ್ಡ್ ಸೈತಿ ಬೊಕ್ಕ ಆಯ್ನ ಆತ್ಮ ಆಯ್ನ ಬಾಲ್ಯನ್ ಪಿರಪಡೆಯನೇ ರೆಬೋಡಾದು ಜಾಶ್ನ ಬೆರಿಯ ಬೂರ್ವೆ ಈ ವಿಷಯ ಪೂರ ಲಾರೆನ್ ರೆನ್ನಿಡ ಪನ್ಪಲ್ ಚಾಪ್ಟರ್ 1 ಡಾಲ್ಟನ್ ಲೊತೊಂಬರ್ರೆ ಪೋನಗ ಜಾಶ್ನ ಆತ್ಮ ಡೀಮನ್ನ ಲೋಕಡ್ ಟ್ರ್ಯಾಪ್ ಆದು ಪಾರ್ಕರ್ನ ಆತ್ಮ ಜಾಶ್ನ ಮೇಕ್ ಬತ್ತು ಸೇರೋಣ್ ಇತ್ತಲ ಜಾಶ್ನ ಮೀಟ್ ಪಾರ್ಕರ್ನ ಆತ್ಮ ಉಂಡು ಪಂದು ರೆನ್ನಿಗ್ ಲಾರೆನ್ ಇರ್ದು ಗೊತ್ತಾಪುಂಡು ಈ ಮಿಟ್ಟು ಜಾಶರಿ ಇಲ್ಲಡುಪ್ಪುನಾಗ ಕಾರ್ಲ್ ಸ್ಪೆಕ್ಸ್ ಬೊಕ್ಕ ಟಕ್ಕರ್ನ ಹೆಲ್ಪ್ ದೊತ್ತೊಂದು ಜಾಶ್ಗೆ ಡ್ರಗ್ ಇಂಜೆಕ್ಷನ್ ಕೊರ್ರೆ ಪೋಪೆ ಬಟ್ ಮುಲ್ಪ ಜಾಶ್ನ ಮೇಟ್ ಉಪ್ಪುನ ಪಾರ್ಕರ್ನ ಆತ್ಮಗ್ ಈ ವಿಷಯ ಗೊತ್ತಾದು ಕಾರ್ಲ್ ಮಿತ್ತ ಅಟ್ಯಾಕ್ ಮಲ್ತದು ಅಲ್ಪೊಂಜಿ ಮಲ್ಲ ಗಲಟೆನೆ ಆಪುಂಡು ಕಾರ್ಲ್ ಇತ್ತೆ ಮತ್ತಿತತ್ತು ಬೂರ್ವೆ ಇತ್ತೆ ಕಾರ್ಲ್ ಲಕ್ಕತ್ತೂನಗ ಆಯ್ ಡೀಮನ್ನ ಲೋಕಡುಪ್ಪೆ ಅಲ್ಪ ಆಯ್ಗ್ ಜಾಶ್ನ ಆತ್ಮ ತಿಕ್ಕೊಂಡು ಅಕುಲು 2 ಜನಲ ಸೇರ್ದು ಎಲೀಸ್ನ ಆತ್ಮನ್ ನಾಡ್ದು ಅಲ್ಡ ಹೆಲ್ಪ್ ಕೇನ್ವೇರು ಐಕ್ ಎಲೀಸ್ ಜಾಶ್ಡ ಪನ್ಪಲ್ ಈ ನಿನ್ನ ಫಿಸಿಕಲ್ ಬಾಡಿಗೆ ಸೇರುನ ಸಾದಿ ನಿಂಡನೆ ಉಂಡು ಅವೇ ನೀ ಸುರುಕು ನಾಡೋಡು ಪನ್ಪಲ್ ಜಾಶಿಗೆ ಎಲೀಸ್ ದಾದ ಪನೊಂದುಲಲ್ ಪಂದ ಅರ್ಥ ಆಪುಜಿ ಐಕ್ ಎಲೀಸ್ ಪನ್ಪಲ್ ನಿಕ್ಕವು ಆತ್ಮ ಉಪ್ಪುನ ಇಲ್ಲು ಗೊತ್ತುಂಡು ಈ ಅಡೆಗೆ ಪೋದು ಅವು ನೆನಪುನ್ ಮಾತ ನಾಶ ಮಲ್ತನ ಈ ಪ್ರಾಬ್ಲಮ್ ಅರ್ದು ಸೇಫ್ ಅವಲಿ ಪನ್ಪಲ್ ಅಪ್ಪಗ ಜಾಶ್ ಆಯನ ಬಾಲ್ಯಡ ಆಯನ ಘಟನೆ ನೆನಪು ಮಲ್ಪೆ ಇತ್ತೆ ಜಾಶ್ ಎಲ್ಲೆಪ್ಪುನಾಗ ಆಯನ ಮಿತ್ತ ಮಲ್ದಿನ ಎಕ್ಸ್ಪೆರಿಮೆಂಟ್ ದ ಟೇಪಡ್ ಜಾಶ್ನ ಮಲ್ಲಪ್ಪುನಗದ ಆಕೃತಿ ತೋಜಿನಿ ಇಂಚ ಮಲ್ಲಾಯಿ ಬೊಕ್ಕೆತ್ತಿನ ಜಾಶ್ ಎಲ್ಲೆಪ್ಪುನಗದ ಜಾಶ್ ಡಕೇನುವೆ ಅವು ಆತ್ಮದ ಇಲ್ಲು ಒಲ್ಪ ಪಂದ್ ಜಾಶ್ ಎಲ್ಲೆಪ್ಪುನಾಗ ಹಿಪ್ನೋಟೈಸ್ ಮಲ್ತದ ಆಯೊಂಜಿ ರೂಮ್ಗೆ ಕೈ ತೋಷ್ಪನಾಗ ಅವು ರೂಮ್ ದ ಡೋರ್ ಓಪನ್ ಆಪುನ ಸೀನ್ ನಮ್ಮ ತೂತ ಆಕ್ಚುಲ್ ಆದ ಅವು ರೂಮ್ ದೊಲಯ ಅವು ಆತ್ಮದ ಇಲ್ಲಾಗ ಸಾದಿ ಉಂಡು ಬಂದು ಗೊತ್ತಾಪುಂಡು ಇತ್ತೆ ಮುಕುಲ ಅವು ಡೋರ್ ಓಪನ್ ಮಲ್ತದ ಉಲೈಪೋನಾಗ ಪಾರ್ಕರ್ ಇಲ್ಲೆಪ್ಪುನಾಗ ದಾದ ಹತ್ತಂಡು ಬಂದು ತೋಷ್ಪವೇರು ಅಲ್ಪ ಪಾರ್ಕರ್ ನಮ್ಮ ಆಯ್ಗ ಪೊಣ್ಣು ವೇಷ ಪಾಡ್ದು ಈ ಆಣತ್ತು ಪೊಣ್ಣು ಪಂದ ಆಯ್ಗ ಹಿಂಸೆ ಕೊರ್ಪುನ ತೋಷ್ಪವೇರು ಒಂದೇನ್ ತೂದು ನಮ್ಮ ಕರ್ತ ಆಪುಂಡು ಪಾರ್ಕರ್ ಸೈಕೋ ಆಯರ ಆಯನ ಅಮ್ಮನೆ ಕಾರಣ ಅಂಚನೆ ಕುಡಂಜಿ ವಿಷಯ ಎಲ್ಲ ನಮ್ಮ ಕರ್ತ ಆಪುಂಡು ಪಾರ್ಕರ್ ಸೈತಿ ಬೊಕ್ಕಲ ಆಯನ ಅಮ್ಮ ಆಯನ್ ಕಂಟ್ರೋಲ್ ಮಲ್ತೊಂದಿತ್ತಲ್ ಈತ್ನೆಟ ಜಾಶ್ನ ಬೆರಿಯ ಬೂರ್ದು ಉಪದ್ರ ಕೋರ್ನಿ ಪಾರ್ಕರ್ ಅತ್ ಅವ ಆಯನ ಅಮ್ಮನ ಇತ್ತೆ ಒಂದೇನ್ ಮಾತ ಜಾಶ್ ಕಾರ್ಲ್ ಬೊಕ್ಕ ಎಲೀಸ್ ತೂಪುನ ಪಾರ್ಕರ್ ನಮ್ಮನ ಆತ್ಮ ಗೊತ್ತಾದು ಆಲ್ ಮುಕಲ್ನ ಮಿತ್ತೆ ಅಟ್ಯಾಕ್ ಮಲ್ಪೋಲ್ ಅಪ್ಪಗ ಎಲೀಸ್ ಬತ್ತದ ಅಲ್ನ ಶಕ್ತಿಡ್ ಅವು ಆತ್ಮನ್ ನಾಶ ಮಲ್ಪೋಲ್ ಈ ಮೆಟ್ಟು ಡಾಲ್ಟನ್ ಜಾಶ್ನ ಆತ್ಮನ್ ನಾಡೊಂದು ಡೀಮನ್ನ ಲೋಕಗ್ ಬರ್ಪೆ ಅಲ್ಪ ಜಾಶ್ ಬೊಕ್ಕ ಕಾರ್ಲನ್ ಪಿರಾ ನಮ್ಮ ಲೋಕಗ್ದ ತೊಂಬರ್ಪೆ ಇತ್ತೆ ಇಲ್ಲಡ್ ಜಾಶ್ ಡಾಲ್ಟನ್ ಕಾರ್ಲ್ಗ್ ಅಕಲ್ನ ಆತ್ಮ ಅಕಲ್ನ ಫಿಸಿಕಲ್ ಬಾಡಿಗೆ ಸೇರ್ದು ಎಚ್ಚರಿಗೆ ಆಪುಂಡು
ಅಡೆಗೆ ಪ್ರಾಬ್ಲಮ್ ಪೂರ ಸರಿ ಆಪುಂಡು. ನನ್ನ ಏಪಗ್ಲ ಡಾಲ್ಟನ್ ಬೊಕ್ಕ ಜಾಶ್ ಜೆತುಪ್ಪುನಗ ಡೀಮನ್ನ ಲೋಕಗ್ ಟ್ರಾವೆಲ್ ಮಲ್ಪೆರೆ ಬಲ್ಲಿ ಪಂದ್ ಕಾರ್ಲು ಒಂಜಿ ರಿಚುವಲ್ನ ಮಲ್ಪೆ. ಅಡೆಗೆ ಅವು ಸೀನ್ ಎಂಡ್ ಆಪುಂಡು. ಮೂವಿದ ಲಾಸ್ಟ್ ಸೀನ್ ಸ್ಪೆಕ್ಸ್ ಬೊಕ್ಕ ಟಕ್ಕರ್ ಎಲಿಸನ್ ಪುದರ್ದ ಒಂಜಿ ಪೊಣ್ಣು ಡೀಮನ್ ಇರ್ದು ಪೊಸೆಸ್ ಆತಲ್ ಪಂದ್ ಅಲ್ನ ಇಲ್ಲಾಗ ಪೋಪುನ ತೋಜಿಪವೇರು. ಅಲ್ಪ ಅಕ್ಲನ ಹೆಲ್ಪ್ಗ್ ಎಲೀಸ್ನ ಆತ್ಮಲ ಒಪ್ಪುಂಡು. ಎಲೀಸ್ ಇತ್ತೆ ಇಲ್ಲದುಲ ಇಪ್ಪೋದು ಎಲೀಸನ್ ತೂಪಲ್. ಅಲ್ಪ ಎಲಿಸನ್ನ ಪಿರವು ಒಂಜಿ ಡೀಮನ್ ತೂದು ಶಾಕ್ ಆಪಲ್. ಅಡೆಗೆ ಈ ಮೂವಿ ಎಂಡ್ ಆಪುಂಡು. ಮೂವಿದ ಲಾಸ್ಟಡ್ ಒಂಜಿ ಸಸ್ಪೆನ್ಸ್ ಕ್ರಿಯೇಟ್ ಮಲ್ದೇರ್. ಎಲೀಸ್ ಮುಲ್ಪ ದಾದ ತುಯಲ್ಪ ಗೊತ್ತುಜಿ. ಮೇ ಬಿ ಇನ್ಸಿಡಿಯಸ್ ಚಾಪ್ಟರ್ 3 ಇಡುಪ್ಪು. ಈ ಮೂವಿ ಎಂಚೆತ್ತಂಡು ಕಮೆಂಟ್ ಮಲ್ಪ್ಲೆ. ಅಂಚೆನೆ ನಮ್ಮ ತುಳು ಹಾರರ್ ಮಿಸ್ಟ್ರಿ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಇನ್ಸ್ಟಾಗ್ರಾಮ್ಡ್ ನಮ್ಮ ಪೇಜನ್ನು ಪೋದು ಫಾಲೋ ಮಲ್ಪ್ಲೆ. ಲಿಂಕ್ ಡಿಸ್ಕ್ರಿಪ್ಷನ್ಡ್ ಕೊಡ್ತೆ. ನೆಕ್ಸ್ಟ್ ಯಾನ್ ಬರ್ಪೆ ನಾನೊಂಜಿ ಇಂಟ್ರೆಸ್ಟಿಂಗ್ ಹಾರರ್ ಸ್ಟೋರಿ ದೊಟ್ಟುಗು ಸೊಲ್ಮೇಲು.